Welcome back to my channel. ಪುರಗುಲ್ಲ ಎಂಚುಲ್ಲರು ಅಲ್ಲೇ ಎಂಗುಲಿತ್ತ ದೂರ ಪೋಂದುಲ್ಲ ಪಂಡ ನಿಗಲೆಗ ಒಂಜಿ ನಮ್ಮ ಕಂಬೆರ್ಲೆನ ಕಲತೋಪಾವ ತೂದು ಖುಷಿಯಾವು ಮಾತ. ಅಲ್ಲ ನೆಟ್ಟಿದ ಪ್ಲೇಸ್ ಲೇಟ್ ಲಾಯ್ಕೊಂಡು ಒಂದು ತೋಡುಡ್ದು ಅಲ್ಪರ್ದು ಇಲ್ಲ ಅಲ್ಪರ್ದು ತೋಡು ನೀರು ಬರ್ಪಿ ನಟೆ ಬೋಪು ಒಂದು ಕಂಡ ನಟೆ ಪೋಡು ಕಂಬೆರ್ಲೆನ ಕಲ ಕಂಬೆರ್ಲೆನ ಕಲ ತೂಲೆ ನಟೆ ಕಾಡೆಮ್ಮೆ ಪೂರ ದಾಲ ಬರ್ತಿತ್ತು ನೀರು ಅವು ಕಾಡು ದುಲಾಯಿಡತ್ತೆ ಪೋಡಿಗೆ ನೀರು ಫುಲ್ ಅಲ್ಲೇ ನಟ ಕಾಡು ದೌಲೋಡ್ ಕಂಬೆರ್ಲೆನ ಕಲ ಉಂದೆಕ್ಕಿಲ್ಲ ಒಂದು ಕಲಾಕಲ ನಮ್ಮ ಬಬ್ಬುಸ್ವಾಮಿನ ನಮ್ಮ ಮುಲ್ತಾಯನ್ ಪಡುಬಿದ್ರಿದ ಬಬ್ಬುಸ್ವಾಮಿನ ಕೋಲದ ಪಾರ್ದಿತ್ತೈತೆ. ಸೊ ಅಡೆ ಅಡೆ ಕನೆಕ್ಷನ್ ಉಂಡು. ಕಂಬೆರ್ಲೆನ ಮೇಯ್ನ್ ಗುಡಿ ಮೂಲೆಪ್ಪುನು ಅಟೆ ತೂಲೆ ಫುಲ್ ಅಲೆ ಒಂದು ಫುಲ್ ಕಾಡುದ ಮಿಡ್ಲಿಡ್ ಕಂಬೆರ್ಲೆನ ಕಲ ಉಂಡೆ ಕಲ ತುಲೆ. ಅಲ್ಲಿ ಮೂಲೊಂಜಿ ಪುಂಚುಂಡು ಒಂದು ಮರ ಸೊರಗೆದ. ತಿಂಗೊಲ್ದ ಪ್ರತಿ ಸಂಕ್ರಾಂತಿಗ್ಲ ಮುಲ್ಪ ಪೂಜೆ ಉಂಡು. ನಮ್ಮ ನೆಟ್ಟದಗುಲು ಬತ್ತದ ಒಂದು ಅಂಡಕಾಯಿ ಪೂರ ಮಲ್ಪೆರೆ ಆನು ಮದ್ಮೆಡ್ದು ದುಂಬು ಬರೋಂದಿತ್ತ ಬೊಕ್ಕ ಮದ್ಮಾಯ ಬೊಕ್ಕಲ ಕೆಲವರ ಬರೋಂದಿತ್ತ ಬೊಕ್ಕ ಇತ್ತ ಪಂಡ ನಮ್ಮ ಮೂಲು ನಮ್ಮ ಇಲ್ಲಡ್ ಮೂಲು ದೈವ ನಂಬಿ ಬೊಕ್ಕ ಎಂಕ್ ಬರ್ರೆಗ್ ಆವೊಂದಿಜ್ಜಿ ದಾದ ಪಂಡ ಅವ್ಲು ಇಲ್ಲಡ್ಲ ಪೂಜೆ ಪುಣೆ ಅಂಚಾದ್ ಇದಗ್ ಬರೋಂದಿತ್ತ ನಡು ಪಂಡ ಖುಷಿ ಆಪುಂಡು ಬರ್ರೆಗ್. ಫುಲ್ ಕಾಡ್ದ ಮಿಡ್ಲ್ ಮಸ್ತ್ ಜನ ಬರ್ತಾರೆ, ಒಂಜಿ 10 12 ಜನ ನಟದನೆ ಸೇರ್ದು ಅಂಡುಕಾಯಿ ಪೂರ ಮಲ್ಪುವೆರ್. ಎಂಚೊಂಡಿಯೇ ಕಲ ಒಂಜಿ ನೀರುಡು ಪೋಂಡೆ ಎನ್ನ ಚಪ್ಪಲ್ ದೀತಾರ ಅವೆಂಚ ನೀರುಡು ಪೋಯಿನ ಯಾನ್ ಚೂರು ಬೇಗ ಬರೋಡುಂದಿತ್ತೀನಿ ಪೂಜೆಗ್. ಅವಳು ಇಲ್ಲದ ಚೂರು ಲೇಟ್ ಆಂಡ್ ಇಜಿಂದ ಮುಲ್ತ ಕಡೆ ವೀಡಿಯೋ ಮಲ್ದುವೆ ಅನ್ ಕುಡೊಂದು ಸಾರಿ ಮಲ್ಪೆ. ನೆಕ್ಸ್ಟ್ ಸಂಕ್ರಾಂತಿಗೂ ತೂಕ ಮುಲ್ತ ವೀಡಿಯೋ ಪೂಜೆ ಆಪಿನ ಫುಲ್ ಯಾನ್ ಮಲ್ಪೆ ವೀಡಿಯೋ ತೂಯರತೆ. ನಮ್ಮ ಕಲಾ ಕಂಬೆರ್ಲೆನ ಕಲಾ ನೆಟ್ ಫುಲ್ ಜಲಪಾತನೇ ಆತುಂಡಲ್ಲಿ ರೋಡು ನಡಪುನ ನೀರು ಅದು. ಈ ದಟ್ಟ ಕಾಡುಡು ಒಂಜಿ ಕಲ ಇಂಚ ಬರ್ಸ ಬನ್ನಾಗ ನೀರುಡು ನಡಪಂದ ಮಸ್ತ್ ಟೈಮ್ ಆಂಡು. ಸ್ಕೂಲ್ ಪೋನಾಗ ನಡತೊಂದಿತ್ತೀನಿ ಬೊಕ್ಕ ಇದ್ದಾಗ ನಮ್ಮ ಇಂಚ ನಡೆದಿಜ ಖುಷಿ ಆಪ್ ನೀರುಡ್ ನಡಪರ್. ಹಬ್ಬನಲ್ತ ಹಬ್ಬನಲ್ತವಲು ಉಗ್ಗೆಲ್ ಫುಲ್ ಆತ ನೀರು. ಎಂಕೊಲ್ಲಿತ್ತೆ ಸಾನಾಗ ಪೋಂದುಲ್ಲ ಎಕಡೆ ಕೇಪುಲ ಕನರೆ ಬತ್ತಿತ್ತೆ ಇಂಚಿ ಗುಡ್ಡೆದಂಚಿ ಅದಗ ಜೋರು ಬರ್ಸ ಇತ್ತುಂಡು ಬರ್ಸ ಆತಜ್ಜಿ ಸಾನಾಗ ಪೋಂದುಲ್ಲ ಪ್ರಸಾದಾಗೆ ತನಾರೆ. ಈಗ ನೀರುಂಡು ಮಾತ್ರ ನಟ ಫುಲ್ ರೋಡ್ ಉಡುಪುರ ನೀರುಂಡೆ. ಅಲ್ಲಿ ನೀರು ಪೋ, ನೀರು ಪೋ. ಲಾಯ್ಕ್ ಉಂಡದೇನಟ ಪ್ಲೇಸ್ ನಡತಾರೆ ಲಾಯ್ಕ್. ತುಂಬದ ಗುಡ್ಡೆ ಪುನಾಗ ಇಂಚನೆ ನೀರು ಬರೋಂದಿತ್ತು ಅಲ್ಪ ಫುಲ್ ಇಡೀ ಗುಡ್ಡೆ. ನಾನೊಂದೇ ಫಸ್ಟ್ ಟೈಮ್ ಈತ್ ನಡತೀನಿ ನೆಟ್ ನೀರಿಡು ಮಾತ. ಅತ್ತೆ ಎರ್ಮಳ್ಳಂದಿಂಚ ನೀರು ಬರ್ಪುಜಿ, ಇಡೆ ಬತ್ತುಣ್ಣ ಮಾತ್ರ ನೀರು ದಿಂಚ ನಡಪರೆ. ಉಂದೆ ಲಾಯ್ಕ್ ನೀರಿಡ್ ನಡಪರೆ. ಸಾನಗು ಪೋವೊಡು ಅವ್ಯಾನಂತಲ್ಲಿ. ಹಾಯ್ ಬನ್ಲೆ ಮಗ. ಹಾಯ್ ಎಡ್ಡೆ ಹಾಯ್ ಬಂತು. ಮುಗಲ್ ಪಾರ್ದು ಬರ್ಸನೆ ಜೋರ್ ಬರ್ಸ. ಸಾನ ಮುಲ್ತುರ್ದು ಚೂರೆ ವಾಕೆಬಲ್ ಡಿಸ್ಟೆನ್ಸ್ ಉಪ್ಪುನು. ಗಾಡಿಡ್ ಮಾತ್ರ ಒಂಜಿ ರೌಂಡ್ ಫುಲ್ ಅದು ಬರೋಡು ಆಪುಜಿ. ಗಾಡಿಡ್ ಬರ್ನಾಗ ನೆಟ್ಟೆರ್ದು ಆಪುಜಿ ಬರ್ಬೇಕು. ಅಲ್ಪ ನೀರು ಪೂರ ಉಂತುದು ಬಂಗ ಆಪುಂಡು ಗಾಡಿ ಬರ್ಬೇಕು. ನಡತೊಂದಾಂಡ ಪೋಲಿ, ಒಂಜಿ 5 ಮಿನಿಟ್ಸ್ ಯಾವ. ಒಂದು ಪಾದೆ ಬೆಟ್ಟು ಕೆರಮ್ಮ, ಕೆರಮ್ಮ ಪಾದೆ ಬೆಟ್ಟು. ಏರ್ ಪೂರ ಉಲ್ಲೆರ್ ಒಂಜಿ ಲೈಕ್ಸ್ ಕೊರ್ಲೆ ವಿಡಿಯೋ ತೂಪಿನಾಗುಲು. ಒಂದು ಸಾನ ನಮ್ಮ ಎಂಕಲ್ನ ಬಯ್ಯದ ಚಾಪುರ ಪರ್ದಾಂಡ್. ಎಂಕುಲಿತ್ತ ಎರ್ಮಾಲ್ ಪಿದಡಿ. ಇಂತ ವಿಡಿಯೋ ಪೂರ ತೂದುಪ್ಪಾರ್ ನಿಗಲು. ನಮ್ಮ ಕಲತ ಬೊಕ್ಕ ಸಾನದ ಫುಲ್ಲು ಬರ್ಸದ. ಸೊ ಬೊಕ್ಕ ಏರ್ಪುರೇನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಚಾನಲ್ ಪೂರ ವಿಡಿಯೋ ಪೂರ ತೂಯಿನಗುಲು ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ. ಇನ್ನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ, ಬಾಯ್.